ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್. ಮಾತೆರ್ಲ ಇಂಚೊಲ್ಲರು ನಮಸ್ಕಾರ. ಇನಿ ಎಂಕ್ಲು ಒಂಜಿ ಫಿಶಿಂಗ್ ಹೋದಲ್ಲ, ಫಿಶಿಂಗ್ ಮಲ್ಪೆರೆ. ಬಟ್ ದಾಲ ಮಲ್ಲ ಸೆಟಪ್ ಇಜ್ಜೆ ಎಂಗಲ್ಲ ಎಲ್ಲೇ ಸೆಟಪ್ ಪೋಯಿಂದುಲ್ಲ. ಫಸ್ಟ್ ಟೈಮ್ ಆಯ್ನು ಹಿಡ್ದವರ ಅಂಚ ಇತ್ತೆ ಪಿದಾಡ್ನು ತೂಕ ನಮಕ್ ತಿಕ್ಕೊನೊಂದು ಗ್ಯಾರಂಟಿ ಲತ್ತು ಜಸ್ಟ್ ಟ್ರೈ ಆತಿ. ಫಸ್ಟ್ ಟೈಮ್ ಪೋಪು ಹಿಡ್ದವರ ಟ್ರೈ ಮಲ್ಪುಂಡು. ಬೊಕ್ಕ ಮುರಣಿದ ದನು ವರ್ಕಾಡಿ ಅಡೆಗೆ ಬರ್ಪೆ ಅಲ್ಪ ಉಳ್ಳಿ ಅಂಚ ಬೊಕ್ಕೊಂಜನೊಲ್ಲೇರು ನಮ್ಮೊಟ್ಟಿಗೆ ದನು ಕೊಡ್ಡೆ ಇನ್ನಿದ್ದ ದನು ಕೊಡ್ಡೆ ಜಾಯಿನ್ ಆಗ್ತೀರ ಒಟ್ಟಿಗೆ ಅಂಚ ಎಂಕಲ್ ಒಂಜಿ ಪೊಕ್ಕಡೆ ಟೈಮ್ ಪಾಸ್ಗೆ ಒಂಜಿ ಟ್ರೈ ಮಲ್ಪಗ ಬಂದದ್ದು ಪೋಂದಿಲ್ಲ. ಓಕೆ ಪೋಯಿತ್ತೆ ಅಡೆಗೆ ಸೀದಾ ಮಂಜೇಶ್ವರ ಬೀಚ್. ಓಕೆ ಗಾಯ್ಸ್, ಎಂಕ್ಲಿತ್ತ ಮಂಜೇಶ್ವರ ಬೀಚ್ ಎತ್ತ್ಯ ಮಂಜೇಶ್ವರ ಬೀಚ್ಗೆ ಬೈದ ಎಲ್ಲೇ ಸೆಟಪ್ ಬೈದಿನಿ ಎಂಕಲ್ದತ್ತೆ ದಾಲೆ ನೀ ಗಾಲದ ಮಲ್ಲ ಸೆಟಪ್ ದಾಲೆಚ್ಚಿ ಎಂಕಲ್ನ ಹ್ಯಾಂಡ್ ಮೇಡ್ ಖಾಲಿ ಕೈಟ್ ಖಾಲಿ ನಮ್ಮ ಗಾಲ ಪಾರ್ದು ಪತ್ತಗ ಒಂಜಿ ಟ್ರೈ ಆತೆ ಗಾಲ ದೆಪ್ಪೊಡು. ಬಟ್ ಇತ್ತೆ ಸದ್ಯಗ ಆಯ್ಜಿ ಅಂತೆ ಸಮಯ ಪಾಡ್ ಬಂಡದು ಇನ್ನೊಂಜಿ ಪೊಕ್ಕಡೆ ಟ್ರೈ ಮಲ್ಪಗ ಬಂಡದು. ಇನ್ನು ಜಸ್ಟ್ ಒಂಜಿ ಪ್ರಾಕ್ಟೀಸ್ ಆತಿ ಒಂಜಿ ಎಡ್ಡ ಕಲ್ಲದೈತ ಚೂರು ದಿನ ಬೋಡು ಮಾತ್ರ ಅಂಚ ಜಸ್ಟ್ ಒಂಜಿ ಪ್ರಾಕ್ಟೀಸ್ ಮಲ್ಪಗ ಒಂಜಿ ಟೈಮ್ ಪಾಸ್ ಅದಕ್ಕೋಸ್ಕರ ಬತ್ತ ಅಂಚ ಸಿಂಪ್ಲಿ ಎಟ್ಟಿದೆ ತೊಂದ ಎಟ್ಟಿ ಪಾರ್ದು ಮಲ್ಲ ಮೀನು ಪತ್ತಗ ತಿಕ್ಕೊನ ಗೊತ್ತಜ್ಜಿ ತಿಕ್ಕು ಜನ ನೆರ್ರೆಯಲ್ಲಿ ಅದಾ ಅಂಚ ಇನಿ ಧನು ವರ್ಸಸ್ ಧನು ರಡ್ಡ್ ಧನುನ ಹಾಕ್ಲಿ ಇನಿ ಮಿಂಗ್ಲ ಒಂದುಲ್ಲೇರಿ ಒಂಜಿ ದಾನ ಅವಲುಲ್ಲೆ ಒಂಜಿ ದಾನ ಮೂಲುಲ್ಲೆ ಅಂಚ ಪೋಯಿ ನಿಕ್ಲೆ ಬೀಚ್ ತೋಜಾವ ತುಲೆ ಮೀನಿಡ್ದು ಹೆಚ್ಚಕ್ಕೆ ಅಕ್ಕಿಯಲ್ಲ ಮೀನಿಡ್ದು ಹೆಚ್ಚಕ್ಕೆ ಅಕ್ಕಿಯಲ್ಲ ಮುರಣಿ ಬರ್ತದೆ ಅವೇ ಪ್ಲೇಸ್ ಅಂಡ ಇನಿ ಐಡ್ದೊಂದು ಚೂರು ಎದುರುಲ್ಲೆಗೆ ಮಸ್ತ್ ಕಾರ್ನರ್ಗೆ ಪೋತೆಗೆ ಅಂಚ ಹೋಯ್ ತೂಕ ನಮ್ಮಲ್ಲ ಒಂದು ಸೈಡ್ ನಮ್ಮ ಟ್ಯೂಟೋರಿಯಲ್ ಎಂಗ್ಲಲ್ಲಿ ಟ್ಯೂಟೋರಿಯಲ್ ಸುರುತ್ತಾ ಟ್ಯೂಟೋರಿಯಲ್ ಸ್ಟಾರ್ಟ್ ಮಲ್ಪ ಅಂಚ ತೂಕ ಒಂಜಾಲ ತಿಕ್ಕೊಂಡ ತೂಕ ಪ್ರಯತ್ನ ಆತಿ ತಿಕ್ಕುನ ಸರಿ ಪ್ರಯತ್ನ ಬರೋಟಿ ಅಪ್ಪಲ್ಲ ನಾವು ಪ್ರಯತ್ನ ಬರಂದೆ ನಮಕ್ ಆಪುಜಿ ಬಂಡ್ರಿಚ್ಚಿ ನಮ್ಮ ರೂಲ್ಸೇ ಅವೇ ಅಂಚ ಅದು ತಿಕ್ಕಂಡಲ್ಲ ತಿಕ್ಕಿಜನಿಲ್ಲ ಇನ್ನಿತ್ತೊಂಜಿ ಎಂಕಲಿಗೆ ಎಕ್ಸ್ಪೀರಿಯನ್ಸ್ ಆದುಪ್ಪುಂಡು ಆತಿ ಇಂಚ ಕಾಲಿ ಕೈಟ್ ಪಾಡ್ನದ ಆದಾಪುಂಡು ಗಾಲಡದಾದ ನಮಕ್ ಯೂಸು ಅಂಚ ಇನ್ನೊಂತ ಬರ್ಸ ಕಮ್ಮಿ ಅಲ್ಲ ಬೀಸಿರವ 6 ಎತ್ತೀರಿ ಬೀಸೊಂದು ಅವ್ರು ಗಾಲ ಮಾತ ಪಾಡೊಂದುಲ್ಲಿರ್ತುಲೆ ಅಂಚ ನಮ್ಮ ಮಲ್ಲ ಅಂದತ ಅವು ಬಲೆ ಪಾಡ್ನಿ ನಮ್ಮಡ ಇಲ್ಲೇ ಕೈಟುಪ್ಪನ ಗಾಲ ತೂಕ ಪೊಯ್ ಕಂಡಾಪಟ್ಟೆ ಜನ ಬರ್ಪಿರಿಡೆ ಗಾಲ ಪಾಡ್ಯಾರೆ ತುಲೆ ಆ ಸೈಡ್ ಫುಲ್ಲು ಉಳ್ಳೇರಿ ಅಂಚನೆ ಮೂಲ ಪಾಡೊಂದುಲ್ಲೇರಿ ಕಂಡಾಪಟ್ಟೆ ಜನ ಉಳ್ಳೇರಿ. ನಾನು ನೆಕ್ಸ್ಟ್ ದುಂಬು ಹೋನಾಗ ಮಸ್ತ್ ಜನ ತಿಕ್ಕುವೇರಿ ನಂಗೆ. ಮುತುಲೆ ಕಡಲು ಕಡ್ಲ ಸಂಗಮಾಪನ ಅಂಚಿನ ಪ್ಲೇಸ್ ಬ್ಯಾ ಕೊಡಿಟ್ಟು ಗೊತ್ತೇ ಅವಲ್ಲ ಮುತುಲೆ ಎತ್ತು ಜನ ಪಾಡೊಂದುಲ್ಲೇರಿ. ನೈ ಜನ ವಿನೋದರೇ ನಮಸ್ಕಾರ. ಈರ್ದಾನೆ ಮೂಲು ಗಾಲಾಟ್ರಿ ಅಂದ ಈರೇ ಹತ್ತೀನಿ ತನ್ನೊಟ್ಟಿಗೆ ಕೆಟ್ಟಿಗನದ ಅಂದ ದಾದ ಸಂಗೀಸ್ ಕಟ್ಟ ಏನ ಸಂಗೀಸ್ ಸಟ್ಟೆ ಕಟ್ಟ ಓಲುಲ್ಲೆ ಅವಲುಲ್ಲೆನಾ ಇದು ಬಿದಾರ್ನ ಹೌ ಹೋದ ತಿಕ್ಕು ಜೋತ ಅವಕ್ಕ ಅಲ್ಪ ಹೋಯ್ನೆ ಒಂಜಿ ಪಾಸ್ ಆಯ್ನೆ ಮಾರೆ ಹಾಂ ಮಿಸ್ ಅಂಡು ಗಾಯ್ಸ್ ತೂಲೆ ಗಾಯ್ಸ್ ಮಲ್ಪ ಏತ್ ಜನ ಒಲ್ಲೇರಿ ಗಾಲ ಪಾಡೊಂದು ಲಾಟ್ಸ್ ಆಫ್ ಪೀಪಲ್ ಇನ್ ಗಾಲ ಪಾಡ್ನಿಟ್ಟು ಕಡಲ್
ಅವಾಗ ಈ ಕಲ್ಲದರೆ ಪಾಡ್ರೆ ಹತ್ತಂದ ಅಲ್ಲಿ ತಿರುತು ಓಡಿತ್ತು ನನ್ನ ಮೇನ್ ಉಪ್ಪನೇ ತಿರುತು ಓದು ಬಾಡು ಅಪಗ ಮಾತ ಕಲ್ಲದ ಇಡಿಯಾಗ ತಿಕ್ಕಲ್ರ ಬೆಲ್ಲಿ ತುಲೆ ಗಾಯ್ಸ್ ಮೂಲು ಕಂಡಾವಟ್ಟೆ ಜನ ಒಳ್ಳೆಯರು ಕಾಲ ಪಾಡ್ಯಾರ ವೈದ್ಯರು दादा मैं कट्टा ना అలా వాళ్ళు పాడినతలారు ఆరు పాడినతల చెప్పు కాసిన వాళ్ళు పుడిపోయావి బత్త బత్త హో ಇಲ್ಲ ರೈನ್ ಕೋಟಿಯಾ ಯಾಪ ಕಡೆ ಇದೇನಾ ಹಾಂ ಎಂಕಲ ಮಲ್ಲ ಸೆಟಪ್ ಇಜ್ಜ ಎಲ್ಲೇ ಸೆಟಪ್ ಬರ್ತೇನೆ ಹಾಂ ಜಸ್ಟ್ ತೂಕ ಟ್ರೈ ಅನ್ಪಗ ഞങ്ങൾ ഗാളെ കൊഞ്ഞെന്ത് നൂൽ തിക്കത് കുറു അതാണ് പോയി ഫോട്ടോ ആടുന്നത് ಛೇ ಅವ್ರು ಪಾಡು ಮಲ್ಲ ಮಲ್ಲ ದಿಕ್ಕದಾನ ಇದು ಇನಿದಿಗನಾ ಇನಿದಿಗನಾ ಛೇ ಅದು ಎಂಜಿ ಬರ ಬಂದಿಲ್ಲ ಅವಳು ಎತ್ತಲು ಉಂಡದು ಎಂಜಿ ಅವಳು ಕಲ್ಲದ ಇಟ್ಟು ಮಾತ್ರ ಕಲ್ಲಿಗೆ ತಿಕ್ಕನೆ ಫುಲ್ಲು ಸೆಟ್ಟೇನಾ ತುಲೆ ಸೆಟಪ್ ತುಲೆ ಮೀನ್ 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 ಫ್ರೆಶ್ ಮೀನ್ ತುಲೆ ಗಾಯ್ಸ್ ಬರ್ಸ ಬತ್ತು ನಿಕ್ಕೆ ದಾಲ ಇಜ್ಜಂದು ಪಾಡನು ಹಾಂ ಜಾಕೆಟ್ ಪಾಡಿಯಾ ತುಲೆ ಗಾಯ್ಸ್ ನಮ್ಮ ಐತೆ ಗಾಲ ಸೆಟ್ ಅವನು ಈ ಬರ್ಸಾಗ ಹ್ಯಾಂಡ್ ಮೇಡ್ ಗಾಲ ಓ ರಣ ವರ್ಷ ಮಾರೆ ಇನಿ ಮಾತ್ರ ನಮ್ಮ ಫುಲ್ಲು ಸೆಟ್ ಆಗ್ಬಿಡ ಬೈದ ಫುಲ್ಲು ಮರಣಿ ಎಂಕಲ್ ಚಂಡಿ ಆಯ್ತು ಇನ್ನು ಎಂಕಲ್ ಫುಲ್ಲು ಸೆಟ್ ಪಡೇ ಬೈದ ವಾ ಬರ್ಸ ಬತ್ತನ್ಲ ಬರ್ಸ ಬತ್ತನ ಜಾಲಿ ಜಿನ್ನ ಖುಷಿ ಕೊರಿಯಾದ ರಡ್ಡಿಜ್ಜ ನೀವು ಓಲ್ದಿಯಾ ಒಂಜಿನೇ ತೋಲ ಉಂಟು ಅಮ್ಮದೇ ಬೇರೆ എന്താ ಒಂದು ತಿನ್ನಂಡಿ ಹಿಡ್ದಲ್ಲ ಕಂಡ ಬಟ್ಟೆ ಬರ ತರಕದಾಲ ಪಾಡನ ಹೆಂಗೆ ಮಾರ ಸೀತಾ ಎಡ್ಡೆನ ಸೀತಾ ಬೇರೆ ಎಡ್ಡೆನ ಸಾಪರ ಕಟ್ಟಾಕೊಂಡು ఆడొచ్చింతు బెస్ట్ దక్కొచ్చింతు బತ್ತೆ అమ్మ ಜಪ್ಪುರನೇ ಬೋಡಿಗೆ ಮನೆ ಗ್ರಿಪ್ಪದ ಶೂ ಪಾಡೊಂದರಡು ಅದ ಗ್ರಿಪ್ಪದೊಂದು ಶೂ ಪಾಡೊಂದರಡು ಓಕೆ ಗಾಯ್ಸ್ ಅಂತ ಬಿಡ್ಕ ಎಂಕಲೈತ ಎಂಜಿ ಎಂಕಲದಲ್ಲಿ ಒಂದು ಸಿಂಪಲ್ ಸೆಟಪ್ ಎಂಕಲ್ನ ಭಾರಿ ಒಂಜಿ ಎಂಕಲ ಟ್ರೆಡಿಷ್ನಲ್ ಅದು ಎಲ್ಲೇ ಸೆಟಪ್ ಮಲ್ತೊಂದಲ್ಲ ಇನಿ ತೂಕ ಎಂಚಾಪನೊಂದು ಡಬಲ್ ಹುಕ್ ಪಾಡ್ದು ಅಂಜಿ ಎಲ್ಲೇ ಟ್ರೈ ಮಾತ್ರ ಅದಕ್ಕೆ 2 ಜನ ಬೋಡು ಎಂಕ್ಲು ಇಂಚ ಪತ್ತೊಂಡ್ರೆ ಒರಿಯಾಗಲ ಆಪುಂಡು ಬಟ್ ಚೂರು ಪ್ರಾಕ್ಟೀಸ್ ಬೋಡು ಬಟ್ ಎಂಕಲ್ ಅಂಜಿ ತೂಕ ಫಸ್ಟ್ ಟೈಮ್ ಇಂಚಾಪನ ತೂಕ
అయితే పొడి నైన్ పోతున్నాను ఏముందా ಯಾವ ತೂಕ ಒಂಜಿ ಟ್ರೈ ತೂಕ ರೆಡಿ ಎಸ್ ಕಮಾನ್ ಹೋಯ್ತಾಕ ಒಂದು ಒಪ್ಪಡು ತೂಕ ಮೊದಲ ಪ್ರಯತ್ನ ಸಾಗುತ್ತಿದೆ ತೂಕ ಇಂಚನ್ಬಿಗೆ ಅಂಚನೆ ಬತ್ತು ಏನು ಜಸ್ಟ್ ಲೂಸ್ ಬತ್ತು ಗೊತ್ತಾಗ ಒಂಚೂರು ಮಿಡ್ಲು ಕೊಡಿದ್ದು ನಾವು ಸೈಡ್ ಅಂದ ಅಕ್ಕನೆ ಅದು ಬುಡ್ನಲ್ಲ ಅಂಚೆ ಸೈಡ್ ಬಯರ ಬಲ್ಲಿತ್ತು ನಾವು ಅಂಚಿಗೆ ಬಾವು ఒక అంచు పడి అంచే పోకుంటావు నీకు సైడ్కి ఏర్పింది వేవ్ అంచిండదా మళ్ళీ తూక ಟೈಟ್ ಉಂಡಾ ಪೈಪಿಗೆ ಚೂರು ಬರಂದಿಜ ಪೈಪಿಗೆ ಮಸ್ತ್ ಟೈಟಾ ಶೇ ಅವಾಯ್ತು ಅಂಚು ಹೋಗೆ ಪತೊಂ ತಿಕ್ಕಾಲ್ದೇನಿಯ ಕಲ್ಲಿಗೆ ತಿಕ್ಕಾಲ್ದ ಅವನ ದೆಪ್ಪೆರ್ಲ ಬಂಗೊಂಡು ಮಾರೆ ದೆಪ್ಪೆರ್ಲ ಬಂಗೊಂಡು ಅಂಚ ಬರಂದವ ಕಲ್ಲಿಗೆ ಕಂತು ದುಪ್ಪು പത്തനാ ഓ അഞ്ച സൈഡ് പോയിരുന്നേ അല്ലേ സൈഡ് പോകണ്ട പോയിനെ ഒരാളഞ്ചനെ ഫസ്റ്റ് ഞാൻ സൈഡ് അವ ಅಂಚನೆ ಅವು ದಕ್ಕುನಲ್ಲ ಉಂಡದ ಇಂಚ ದಕ್ಕಿರಲ್ಲ ಅಲ್ಲಿಗೆ ಸರ್ತ ದೋಜೋಗಿ ಸರ್ತ ದಕ್ಕಲೇನು ಆಯ್ತಾ ಕಾಲ್ ದೆಪ್ಪೆ ಮೊಬೈಲ್ ಹೋಂಡ ನಾನು ಅವು ಡೌಟ್ಯಾ ಅವು ಆಜಂತಲ್ಲ ಈಜಂತ ನಮ್ಮ ಎಕ್ಸ್ ಅಂಡ ಅವೈತೆ ಮೊಬೈಲ್ ಕಾಲ್ ಎತ್ತ ನಿಚ್ಚಿ മോൾ തിക്കാലിന് ബേ തിക്കാലുണ്ട് നൂല് കള്ള തൈറ്റേക്കാന്ന് ബറന്തിച്ച് ടൈറ്റ് ആവുന്നുണ്ട് ಗಾಲದ ಅವು ಪ್ರಾಬ್ಲಮ್ ಅಲ್ಲ ಐಕಾಕಲು ಮೂಲ ಪಾಡ್ರೆ ಬಲ್ಲಿ ಇಂಚು ತಿರ್ತಿ ಸೈಡ್ ಪಾಡ್ರೆ ಬಲ್ಲಿ ಅಮ್ಮೆ ಮತ್ತು ಐಟ್ಲ ಆಪುಂಡು ಗಾಲಟ್ಲ ಅಂಚ ತಿಕ್ಕಲ ಚಾನ್ಸಸ್ ಉಂಡು ಒಂದು ಬರಂದಿಚ್ಚಿ ಒಡಕ್ಕನು ಟೆಕ್ನಿಕ್ ಉಂಟಲ್ಲ చాలా కట్టింది బాగా కట్టారు ಎಲ್ಲ ತಂಗಿದ್ದು ಆಗ ಬಚ್ಚಿದ್ದೇವೆ ಮೊದಲೇ ಟೆಕ್ನಿಕ್ ಅದ
చాలా దిగుతుంది నాకు కళ్ళు మాత్రం కట్ అయినదా కళ్ళు మాత్రం కట్ అయినదా ಟೆಕ್ನಿಕ್ ಇದಲ್ಲ ಅವಾಗ ನಮಗೆ ಐಟು ಐಪರಾವಶಿ ಸ್ಟೈಲೇ ಬೇತೆ ಬರ್ತೀರಿ ಜಿಗ್ಗ ಮಾಡ್ತೀರ ಅಡಿಗೆ ಮೆಲ್ಲ ಮೆಲ್ಲ ಆತ ಮೆತ್ತ ಪೋಚದೆ ಮೂಲೆಜ್ಜ ಮೂಲೆಜ್ಜವಲ್ಲ ಮೂಲೆಂಡತದ ಮೂಲೆಂಡು ಕಾಡದಟ್ಟು ಮೆತ್ತು ಗೊತ್ತು ಅದೇನೆ ಕಲ್ಲುದಿ ಕಲ್ಲು ಬಾಕಿ ಏನು Daku ya. Baik, ಗಾಳಿಗೆ ಒಯ್ಪುನು ಸಾಧಾರಣ ಹೆಜ್ಜೆ ಬಿಡೊಂದಲ್ಲೇ ಅಂದನ್ ಅವು ಕೂಡ ಅಂಚಾನೆ ನಮಗೆ ಒಯ್ಪಲ್ಯ ಮಾರ ಆರು ಒಯ್ತೀರಿ ಅಂದದು ದಿನ್ನೇ ತುಪ್ಪು ಕಟ್ಟಂದೇ ತುಪ್ಪು ಎಬಿ ನರಕತ್ತಲ್ಲ ಆಯ್ತು ಮಾರಿ ಬರ್ಪಣೆ ಹೆಚ್ಚಿ साधारण रुपये में साधारण ताकत वाट ग्यारंटी बूर्वन आयचे कट्टांबरनेड्डे अप्पा ಸಿಂದಿಗೆ ಉಂಟು ಅಂದ ಮಾರೆ ಯಜನ ಭಯ್ಯ ಉಂಟಲ್ಲೊಂದು ಕೈಟೆ ಸಾಯಿ ಆಡೋಣ ಹೋತು ಸುಂದಿಗೆ ನಾನಾಯ್ತು ನಾನು ಇಲ್ಲೇ ಕಲ್ಲು ಮಿನಿಮಮ್ ಕಲ್ಲು ಯಾವ ಇನ್ನು ಹೆಚ್ಚಿನ ಅಂಶ ಏರೆಗಳ ತಿಕ್ಕೀಜಿ पूरा निराश मोनेडुल्लेर ಒರಿಯಾಗಲ ದಿಕ್ಕಿ ಜಾನಿ
അപ്പോൾ ആ ജന ಮಂಡೆ ಚಡಗುಲ್ದನವರು ಜನ ಮಾತ್ರ ತಿಕ್ಕೂನು ಮಾತ್ರ ಇಂಥ ಒಯ್ತದಿದ್ದು ನಾವಲ್ಲಿ ಅಂಜ ಪಾಡ ದೀದುರುಡವ ಅವು ಬೆಸ್ಟ್ ಓಡ ನೂರು ಸುಮಾರು ಉಂಡು ಬಿಡ್ತೇನೆ ನಾನು ಯಾವ್ಜ ಮೆಲ್ಲ ಮಾತ್ರ ತಿತ್ತು ಪೋಜ ಜಾರುಂಡು ಸಾವು ಅಲ್ತೆ ತಕ್ಕ ಉಪ್ಪಾಟ್ ತೂಕ ಓ ಗಾಯ್ಸ್ ಅಡಿച്ചു പോയി ಗಾಯ್ಸ್ ಅಂಚನೆ ಬರೋ ಒಂದೇ ಪುಣ್ಣ ಅಂಚೆ ಅಂಚೆ ಸೈಡ್ ಬರ್ತಾನ ಪಕ್ಕ ಸೈಡ್ ಬೇರೆ ಬಿಡೋಚ್ಚ ಆಯ್ತೆ ಸೈಡ್ ಅಂಚೆ ವೈಪು ಹಾಂ ಮಸ್ತ್ ಸೈಡ್ ಬರೋದು ನಾನು ಅವಾಗ ತಿಕ್ಕಾಲುಂಡೆ ಅಂಚನೆ ಬರ್ತೀನಿ ಇಂದ ಹಾಂ ಹಾಂ ನೀರು ಅಂಚೆ പോകുന്നു ಅಂಚ ಮಾತ ಕಲ್ಲದ ಸೈಡ್ ಒಳ್ಳೆರು ಓ ಗಾಯ್ಸ್ ನಮಕ್ ಇನಿ ಒಂಜೇ ಒಂಜಿ ಮೀನು ದಿಕ್ಕಿಜಿ ತುಲೆ ನಮ್ಮಲ್ಲಿ ದುರಾದೃಷ್ಟ ಪನ್ಪುನಿಂದಕ್ಕೆ ನಮ್ಮ ಎದು ಗಂಟೆ ಬೈದೆಯಾ ಮೂಜರ ಗಂಟೆಗೆ ಬೈದೆ ಮೂಜರ ಗಂಟೆ ಹಿಡಿತ 7 ಗಂಟೆ ಅಂಡ್ ಬಟ್ ಒಂಜೇ ಒಂಜಿ ಮೀನು ಎಂಕ್ಲೆಗೆ ತಿಕ್ಕೀಚಿ ಅವು ಬ್ಯಾಡ್ ಲಕ್ ಬಟ್ ತೂಕ ನೆಕ್ಸ್ಟ್ ಟೈಮು ಕುಡೊಂಜಿ ದಿನ ಬರ್ತದೆ ನಮ್ಮ ಮೀನು ಪತ್ತೋಡೆ ನಮಕ್ ಬಟ್ ಪ್ರಯತ್ನ ನಾವು ಮಲ್ತೊಂದು ಪೋಡು ಒಂಜೇ ದಿನ ತಿಕ್ಕೋಡು ಪಂಡವು ನಮ್ಮ ಒಂಜಿ ಎಂಚಿನ ದುರಾಸೆ ಹಾಕೊಂಡು ಅದಕ್ಕೋಸ್ಕರ ನಮ್ಮ ನನಂಜು ದಿನ ಸೆಟ್ ಹಾಪುದು ಅದನ್ನು ಚೂರು ಚೇಂಜಸ್ ಆಗ ಇನ್ನಿತ ಸೆಟ್ ಹಾಪುದು ಆಲ್ಮೋಸ್ಟ್ ಪಾಸ್ ಆಗೊಂದು ಬತ್ತನು ಬಕ್ಕ ಬಟ್ ಒಂಜಿ ಮೀನುಲ ಮೂಲು ಒಂಚೂರು ಟಚ್ಲ ಮಂತೊಂದು ಸಾನ್ನಿಧ್ಯ ಒಂಚೂರು ಕಮ್ಮಿ ಆಗ್ತದೆ ಮೂಲು ಅಂಚ ಅದು ನನ್ನ ತಿದಾಡ್ನು ಆಲ್ಮೋಸ್ಟ್ ಎಂಕ್ಲೆಗಂದು ಹತ್ತು ಎಂಕಲ್ ನಾ ಬಿಸಿ ಅನ್ಪಣೆ ಬಟ್ ಅವಳು 10 ಜನ ಒಳ್ಳೆ ರೈಟ್ ಒರಿಯಾಗ ಮಾತ್ರ ಮಲ್ಲ ಒಂಜಿ 3 ಮೀನು ದಿಕ್ಕುದಿನಿಗೆ ಸಾಧಾರಣ ಎಷ್ಟು ಕೆಜಿ ಬನ್ನಿ ಒಂಜಿ 4 ಕೆಜಿ ಅಂದಾಜು ಅವಗೆ ಬಟ್ ಬಾಕಿತ್ನ ಏರೆಗಳ ಆಲ್ಮೋಸ್ಟ್ ಜನಕ್ಲೆಗೆ ತಿಕ್ಕಿಜಿ ಒಂಜೊಂಜಿ ರಡ್ ಅಂಚನ ಮಾದ ತಿಕ್ಕದನಿ ಆಂಡಲ್ಲ ಅಕ್ಕಲೊಂಜಿ ಇಂಟ್ರೆಸ್ಟ್ ಅಕ್ಕಲು ನನ್ನೆಲ್ಲ ಪಾಡೊಂದುಲ್ಲೇರು ಅವು ಅಕ್ಕಲೊಂಜಿ ಇಂಟ್ರೆಸ್ಟ್ ಒಂಜಿ ಪ್ರಯತ್ನ ಪಡೊಂದು ಇಜ್ಜೇರು ಬಟ್ ತೂಕ ನಮ್ಮ ನೆಕ್ಸ್ಟ್ ಟೈಮು ಕೂಡ ಬರ್ಕ ಬರ್ತದೆ ನಮ್ಮಲೊಂಜಿ ಪ್ರಯತ್ನ ಮಲ್ಪಗ ನಮ್ಮಕ್ಕಲ ಒಂಜಿ ತಿಕ್ಕು ನಂಚಿನ ಚಾನ್ಸಸ್ ಉಂಟು ಧನುದಾದ ಅನ್ಪ ಅಂಚೆನೆ ಗಾಲವಣ್ಣ ಅಂಚೆನೆ ಗಾಲವಣ್ಣ ಯಾಪ ತಿಕ್ಕೊಂಡು 100 ಆಪುಜಿ ಟ್ರೈ ಒಂಜಿ ಕ್ರೇಜ್ ಆತೆ ಅದು ಟೈಮ್ ಪಾಸ್ ಎಂಚರ ರಜಾತ ಆತಿ ಇಂಚ ನಮ್ಮ ಇಲ್ಲಡೆ ಪಕ್ಕ ಟೈಮ್ ಪಾಸ್ ಮಲ್ಪನೆಗೆ ಮೂಲ ಬರ್ತದೆ ಟೈಮ್ ಪಾಸ್ ಮಲ್ತ ಆತಿ ಬಟ್ ತೂಕ ನೆಕ್ಸ್ಟ್ ಟೈಮ್ ಕೂಡ ಬರ್ಕ ಮಾತೆಲ್ಲ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪದ್ನಾಕ್ಲು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ನೆಕ್ಸ್ಟ್ ಕುಡಂಜಿ ಲಾಗ್ ತಿಕ್ವಾ ಅದನ್ನ ಟೇಕ್ ಕೇರ್ ಬೈ ಸಿ ಯು